ಅಸೇಗೋಳಿ ಕಕ್ಕೆಮಜಲ್ ರಾಮನಗರದ ಜೈ ಶ್ರೀರಾಮ್ ಗಣೇಶೋತ್ಸವ ಸಮಿತಿದ 27ನೇ ವರ್ಷದ ಅಸೇಗೋಳಿ ಗಣೇಶೋತ್ಸವ ಬುಧವಾರ ಕಾಣೆರ್ದು ಶುರುವಾಂಡು. ವತಿಯಿಂದ ಇವತ್ತು ಅಸೇಗೊಳಿ ಕೇಂದ್ರ ಮೈದಾನದಲ್ಲಿ ಅಸೇಗೊಳಿ ಗಣೇಶೋತ್ಸವ ನಡೆಯುತ್ತಿದೆ. ಈ ಕಾರ್ಯಕ್ರಮದ ಧ್ವಜಾರೋಹಣ ಮಾಡಲಿಕ್ಕಿದ್ದಾರೆ ಶ್ರೀ ಪ್ರೇಮದಾಸ್ ಅಸೇಗೊಳಿ, ಸದಸ್ಯರು, ಗ್ರಾಮ ಪಂಚಾಯತ್ ಕೊನ್ನಜಿಯವರು. ಅದೇ ರೀತಿ ದೀಪ ಪ್ರಜ್ವಲನೆ ಮಾಡಲಿಕ್ಕಿದ್ದಾರೆ ಶ್ರೀ ಪುರುಷೋತ್ತಮ ಹಾಗೂ ಶ್ರೀಮತಿ ಸರಿತಾ ಗುಲ್ಯ, ಅಧ್ಯಕ್ಷರು, ಭಾರತೀಯ ಕಿಸಾನ್ ಸಂಘ ಮಂಜುನಾಡಿಯವರು. ಮತ್ತು ನಮ್ಮೊಂದಿಗೆ ಸಹಕರಿಸಿಕೊಳ್ಳಲು ನಾವು ಸಮಿತಿಯ ಪರವಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸದಾ. ಈಶಾನಃ ಸರ್ವವಿದ್ಯಾನಾಂ ಈಶ್ವರಃ ಸರ್ವಭೂತಾನಾಂ ಬ್ರಹ್ಮಾಧಿಪತಿ ಬ್ರಹ್ಮಣೋಧಿಪತಿ ಬ್ರಹ್ಮ ಶಿವೋ ಮೇ ಅಸ್ತು ಸದಾ ಶಿವೋಂ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಆವಡ್ ತುಂಬತ್ತಾದ ಮುಲ್ತ ಗ್ರಾಮ ದೇವರನ್ನೆಲ್ಲ, ಮುಲ್ತ ಸೀಮೆ ದೇವರನ್ನೆಲ್ಲ, ಮೂಲಪುಣ ಮಾತ ದೈವ ದೇವರನ್ನು ಕೂಡ ಮನಸ ಪ್ರಾರ್ಥನೆ ಮಂತೊಂದು ವಿಶೇಷವಾದ ವರ್ಷ ಪ್ರತಿಲ ಕೂಡ ಈ ಜಾಗರ ನಮ್ಮ ಗಣಪತಿ ದೇವರನ್ನ ಆ ಉತ್ಸವವನ್ನು ಮಂತೊಂದು ಬರೊಂದು ಲಂಚ ನಿಂತ ದಿನ ಕಾಣ ಕೂಡ ದೇವರ ಮಣ್ಪಣಂಚಿಪಣಂಜಿ ಯೋಗಲ ಭಾಗ್ಯನ ಕೂಡ ಒದಗಾದು ಕೊಡ್ತದೆ. ದಯಪಣಂಜಿ ಗಣಪತಿ ಮೂರ್ತಿ ಬಣ್ಣಗ ಮನುಷ್ಯ ರಚನೆ ಮಣ್ಪಣಂಚಿನ ಪಣಿ ಗಣಪತಿ ಮೂರ್ತಿ ಒವ್ವೇ ರೀತಿಯ ವಿಘ್ನಗಳಿತ್ತಲ ಕೂಡ ನಿವಾರಣೆ ಮಲ್ಪಾದ ಕೊಡ್ದು. ನಾನು ದುಂಬುಗು ಒಳ್ಳೆ ಬತ್ತಿನ ಹಿಡಿದು ಬೊಕ್ಕ ಪ್ರತಿಷ್ಠಾಪನಾ ಕಾರ್ಯಕ್ರಮ ಕೂಡ ಆದ ಹಿಡಿದು ಗಣಪತಿ ದೇವರ ಹೋಮ ಪೂರ ಆದ ಹಿಡಿದು ನಮ್ಮ ದುಂಬತ್ತದ ಗಣಪತಿ ದೇವರ ಪ್ರಾಣ ಪ್ರತಿಷ್ಠಾಪನೆ ಕೂಡ ನಮ್ಮ ಮಣ್ಪೆರುಳ್ಳ ಈ ಕೊರ್ಪಣಂಜಿ ಪ್ರಾಣ ಪ್ರತಿಷ್ಠೆಯನ್ನು ಕೂಡ ಪೊರ್ಲುಡೆ ಗಣಪತಿ ದೇವರ ಸ್ವೀಕಾರ ಮಲ್ಪಾದ ಕೊರ್ದು ಹಿಡಿದು ಗಣಪತಿ ದೇವರ ಹೋಮ ಅದು ಹಿಡಿದು ಬೊಕ್ಕ ನನ್ನ ಮೆತ್ತ ಭಕ್ತಾದಿಗಳು ಕೂಡ ಅಕ್ಲಕ್ಕ ಮನಸ್ಸದ ಇಷ್ಟಾರ್ಥ ಸಿದ್ಧಿಗೋಸ್ಕರವಾದ ಈ ಜಾಗೆಗೆ ಬತ್ತು ಪ್ರಾರ್ಥನೆ ಮಂತು ಅಕ್ಲ ಮನಸ್ಸದ ಅಭೀಷ್ಟಗಳ ಇಂಚಿನ ಕೂಡ ನೈನ್ ಕೂಡ ಐನೂರು ಶೇಕಡ ಒದಗಾದ ಕೊರ್ಪಣ ಚಿಪ್ಪಣ ಯೋಗಲ ಭಾಗ್ಯಲ ಕೂಡ ನಿಕ್ಲೆಗ್ ಅನುಗ್ರಹ ಮಲ್ಪಾದ ಕೊರ್ದಂಚನೆ ಈ ಈ ಒಂದು ಉತ್ಸವ ಪ್ರತ್ಯಕ್ಷ ಪರೋಕ್ಷವಾದ ಏರ್ ಮಾತ್ರ ಸಹಕಾರ ಕೊಡ್ತಾರೆ. ಅಕ್ಲೆನ ಮಾತ ಇಷ್ಟಾರ್ಥಗಳನ್ನು ಕೂಡ ನೆರವೇರಿಸಾದ ಕೊಡ್ತಾರೆ. ಬಯ್ಯ ಕಾಪಣ ಚಿಪ್ಪಣ ಒಂದು ವಿಸರ್ಜನಾ ಪೂಜೆಯನ್ನು ಕೂಡ ಪೊರ್ಲುಡು ಒವ್ವೇ ರೀತಿಯ ವಿಘ್ನಗಳು ಕೂಡ ಬರಂದೆ ನಿರ್ವಿಘ್ನ ರೀತಿ ನಡಪಾದ ಕೊರ್ಪಣ ಚಿಪ್ಪಣ ಯೋಗಲ ಭಾಗ್ಯಲ ಕೂಡ ನಿಕ್ಲೆಗ್ ಅನುಗ್ರಹ ಮಲ್ಪಾದ ಕೊಡ್ದು ಇಂಚನೆ ಶತ ದಿನೋತ್ಸವವನ್ನು ಆಚರಣೆ ಮಂತಂದು ಬರ್ಪಣ ಚಿಪ್ಪಣ ಯೋಗಲ ಭಾಗ್ಯಲ ಕೂಡ ನಮ್ಮ ಆರಾಧನೆ ಮಂತ್ರ ಮಹಾಗಣಪತಿ ದೇವೆಲ್ಲ ಮುಲ್ತ ಗ್ರಾಮ ದೇವೆಲ್ಲ ಮುಳುಪುರ ಮಾತ ದೈವ ದೇವೆಲ್ಲ ಕೂಡ ಪ್ರಸಾದ ಕೂಡ ಅನುಗ್ರಹ ಮಲ್ಪಾದ ಕೊಡು ಬಂದು ದೇವರ ಮನ್ಪುಣ ಭಕ್ತಿಯಲ್ಲಿ ಪ್ರಾರ್ಥನೆ. ಮಹಾಗಣಪತಿ ದೇವರ ಪಾದರಂತೆ ಗೋವಿಂದಾನಿ ಗೋವಿಂದ, ದೇವರ ಪಾದರಂತೆ ಗೋವಿಂದಾನಿ ಗೋವಿಂದ, ಸಮಸ್ತ ದೈವ ದೇವರ ಪಾದರಂತೆ ಗೋವಿಂದಾನಿ ಗೋವಿಂದ, ದೇವರ ಪಾದರಂತೆ ಗೋವಿಂದಾನಿ ಗೋವಿಂದ. ಕೊಣಾಜೆ ಗ್ರಾಮ ಪಂಚಾಯತ್ ಸದಸ್ಯರು ಪ್ರೇಮದಾಸ್ ಅಸೇಗೋಳಿ, ಧ್ವಜಾರೋಹಣ ನಡಪಾಯರು. ಧ್ವಜಾರೋಹಣ ನೆರವೇರಿಸಲಿಕ್ಕಿದ್ದಾರೆ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪ್ರೇಮದಾಸ್ ಅಸೇಗೊಳ್ಳಿ. ದೀಪ ಪ್ರಜ್ವಲನ ಮೂಲಕ ಕಾರ್ಯಕ್ರಮಕ್ಕೆ ಚಾಲನೆ ನೀಡಿದ್ದಾರೆ ಶ್ರೀ ಪುರುಷೋತ್ತಮ್ ಹಾಗೂ ಶ್ರೀಮತಿ ಸರಿತಾ ಬಲ್ಯ, ಅಧ್ಯಕ್ಷರು, ಭಾರತೀಯ ಕಿಸಾನ್ ಸಂಘ, ಮಂಜನಾಡಿ. ಭಜನಾ ನಡೆಸಲಿಕ್ಕಿದ್ದಾರೆ ಓಂ ನಮೋ ಭಜನ ವೃಂದ, ಕಟ್ಟಮಜಲು, ರಾಮನಗರ. 9:45ರಿಂದ ಪರೀಕ್ಷಿತ ಬಾಲಗೋಕುಲ, ಹಿಂದೂಪುರ, ರಸ್ತೆಗೊಳಿ. 10:30ರಿಂದ ನಂದಕಿಶೋರ ಕಲಾ ಕೇಂದ್ರ, ಬಜೂರು. ಮಂಜನಾಡಿ ಭಾರತೀಯ ಕಿಸಾನ್ ಸಂಘದ ಅಧ್ಯಕ್ಷರು ಪುರುಷೋತ್ತಮ್ ಬೊಕ್ಕ ಶ್ರೀಮತಿ ಸರಿತಾ ಬೊಲ್ಯ ತುಡರ್ ಬೆಳಗಾಯರು. ಅವೆದು ಬೊಕ್ಕ ಗಣಹೋಮಾದಿ ವೈದಿಕ ವಿಧಿಕ್ಲು ಆದ ಶ್ರೀ ಮಹಾಗಣಪತಿ ದೇವೇರ್ನ ವಿಗ್ರಹ ಪ್ರತಿಷ್ಠಾಪನೆ ನಡಪಾಯರು. ಯೋಗನ ಭಾಗ್ಯಲ ಬಂಧುಗಳಿಗೆ ಅನುಗ್ರಹ ಮಲ್ಪಾದ್ ಕೊರ್ದು ಇಂಚನೆ ಆ ದುಂಬುಲ ಕೂಡ ಸನ್ನಿಧಾನ ದೇವಸ್ಥಾನ ಮತ್ತು ಸಂತೊಂದು ಪೋಪುನಂಚಿನ ಯೋಗನ ಭಾಗ್ಯ ಅನುಗ್ರಹ ಮಲ್ಪಾದ್ ಕೊರ್ದು ನಿಕಲ ಮನಸ್ಸದ ಅಭೀಷ್ಟಗಳು ಇಂಚಿನ ಮಾತ್ರ ಮೈನ್ ಕೂಡ ಐನಾಶೀರ್ವಾದ ಒದಗಾದ್ ಕೊರ್ಪುನಂಚಿನ ಯೋಗನ ಭಾಗ್ಯ ಕೂಡ ಅನುಗ್ರಹ ಮಲ್ಪಾದ್ ಕೊರ್ದು ಇಂಚನೆ ಗಣಪತಿ ದೇವರ ಪರಿಪೂರ್ಣವಾದ ಇಡೀ ಕುಟುಂಬದ ಇಲ್ಲ ಜೋಗಲ ಬಿಟ್ಟು ವಿದ್ಯಾಭ್ಯಾಸ ಆಯುಷ್ಯ ಈ ಆರೋಗ್ಯನ ಕೂಡ ಒದಗಾದ ಕೊರ್ದು ನಾನು ದುಂಬುಲ ನಾನು ಗಣಪತಿ ದೇವರ ಪರಿಪೂರ್ಣವಾಗಿ ನಾನು ನಿಕಲ ಮಾತ್ರೆಗಳು ಕೂಡ ಒದಗಾದ ಕೊರ್ಪುನ ಯೋಗನ ಭಾಗ್ಯ ಕೂಡ ಪ್ರಸಾದ ಅನುಗ್ರಹ ಮಲ್ಪಾದ್ ಕೊರ್ದು ಬಂದು. प्रसन्नवदनं ध्याये सर्वविघ्नोपशान्तये सादरं भूतगणादिसेवितम् कपिस्थजम्बोफलसारभक्षितम् उमासुतं शोकविनाशकारणम् नमामि विघ्नेश्वरपादपङ्कजम्। गुरुब्रह्मा गुरुविष्णु गुरुदेवो महेश्वर गुरु साक्षात् परब्रह्मा श्रीगुरवे नमः। सर्वमङ्गलमाङ्गल्ये ಶರಣು ಶರಣು ಶ್ರೀ ಗಣಪತಿ ಶರಣು ಗಣಪತಿ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಶ್ರೀ ಗಣಪತಿ ಶರಣು. ಭಜನಾ ಸಂಕೀರ್ತನೆ ಕಾರ್ಯಕ್ರಮ ದುಂಬರಿದು ಮಧ್ಯಾಹ್ನ ಮಹಾಪೂಜೆ ನಡೆತಂಡು. ಅಸೈಗೋಳಿ ಕಕ್ಕೆ ಮಜಲ್ ಜೈ ಶ್ರೀರಾಮ್ ಗಣೇಶೋತ್ಸವ ಸಮಿತಿದ ಅಧ್ಯಕ್ಷರು, ಪದಾಧಿಕಾರಿಗಳು, ಸದಸ್ಯರು ಕಾರ್ಯಕ್ರಮದ ಮುತಾಲಿಗಿಳಿದ್ದಾರೆ. ನಾಲಿಗೆ ಹೊರಡಿ ನುಡಿಯರಮ್ಮ ನಿನ್ನ ಗಾನವ ಪಾಡಲು. ಯಾವ ರಾಗದಿ ಯಾವ ಪರಿ ಮಾಡಿ ಹಾಡಲಿ ನಿನ್ನಯ ತಾರೆ ಕಣ್ಣುಗಳೆರಡು ಸಾಲದೆಂದು. Someshwara Shiva Someshwara Hara Hara Bhole ನಮಃ ಶಿವಾಯ. ಶರಣು.